USA America young already student boka in a university kalavu students ulere Udupi boka kullade tulunade baka ಏನನ್ನು ಪಾತ್ರೆ ಪೂರ ವಿಷಯ ತುಳುನಾಡದು ಓಕೆ ಯಾನ್ ಮುಲ್ಪದ ಫ್ರೆಂಡ್ಸ್ ಉಳ್ಳರೆ ಬೊಕ ಯಾನ್ ಒಂಜಿ ಇಂಟ್ರೆಸ್ಟ್ ಏನುವೆ ಬೊಕ ಮುಲ್ಪ ಇತ್ತೆ ಕೊಂದೇವರ ಆಯನ ತುಗೊಂದಿತ್ತೆ ತುಗೊಂಡಲೆ ಮಸ್ತ್ ಸೋಕೊಂದು ಜಾಗೊಂದು ಪಂಡ ಇರು ತುಳುನಾಡಿಗೆ ಐತ ಕುಲ್ಲಾದ ಬತ್ತಿ ನೀರು ಮುಲ್ಪದ ಕಲ್ಚರ್ ಪುರದ ಪುರ ತುಯರ್ ಅಂದೆ ಒಂಜಿ ಪಲ್ಲೆ ಇಡೆಗೆ ಬತ್ತೀನಿ ಮುಲ್ಪದ ಕಲ್ಚರ್ ಪುರ ಓಂಡಲ್ಲ ತೂವಡು ಪಂದ ಅಂಚ ಬತ್ತಾರೆ ಮಸ್ತ್ ಕಲ್ಚರ್ ಮಸ್ತ್ ಸಂಸ್ಕೃತಿ ಒಂದು ಮಸ್ತ್ ಬೇತೆ ಭಾಷೆ ಒಂದು ಬೊಕ ಮಾತಾಡಿಗ್ಲ ಮುಲ್ಪ ಬೇರೆ ಮಲಯಾಳಂ ಕೊಂಕಣಿ ಮಾತಾಡಿಗ್ಲ ತುಳು ಪಾತಾರೆ ಇಟ್ಸ್ ಶೋಕಂದು ಮಸ್ತ್ ಕೂಲ್ ಒಂದು ಯಾ ತುಳುತ ಬಗ್ಗೆ ಇರ್ನ ಈರೆಗೆ ದಾಯಿಗೆ ಮೊಕ್ಕೆ ಪುಟ್ಟು ದಾಯಿಗೆ ಮೊಕ್ಕೆ ಗೊತ್ತಿಜ್ಜಿ ತುಳು ಆಪೇನ ಏನನ್ನ ಲೆತ್ತಲೆ ಬೊಕ ಯಾನ ಕುಲ್ಲದ ಬಾತೆ ಬೊಕ ದಿನೋಲ ತುಳು ಪಾತಿರ್ಬೋದು ಒಂತೆ ಪೋಸತ್ ಪಾಡಲು ಕಲ್ತಂದುಲೆ ಬೊಕ ಯಾ ಮಸ್ತ್ ಜನ ಉಳ್ಳೆ ಮಸ್ತ್ ಸುಸ್ವಾಗತರು ಉಳ್ಳೆ welcoming so it's great they all help me ತುಳುತ ಕಲಿರನ್ ಏತ ಮೊಕ್ಕೆ ಮಾಡ್ತಾರೆ ಏತ ಮೊಕ್ಕೆ ಮಸ್ತ್ ಏತ ಪ್ರೀತಿ ಮಾಡ್ತಾರೆ ಅಂತ ಮೊಕ್ಕೆ ಮಾಡ್ತಾರೆ ಯಾ ಏನದು ಮಸ್ತ್ ಮೊಕ್ಕೆ ಮಾಡ್ಪುವೆ ತುಳುನಾಟದ ತುಳು ಭಾಷೆಗೆ ಅಂದು ಏತ ಸಮಯ ಉಳ್ಳಾರ ಕುಡ್ಲಾಡು ಏತ ಸಮಯ 2 ತಿಂಗಳು ಮೂಲ ದಾದ ಮಲ್ಪುವ 2 ತಿಂಗಳು ಮುಲ್ಪ ದಾದ ಮಲ್ಪುವ ಉಡುಪಿಗೆ ಪೋಪೆಬೋದು ಬೊಕ ಮಸ್ತ್ ದೇವಸ್ಥಾನ ಪೋಪೆಬೋದು ಯಾನ್ ಮುಲ್ಪ ಏನಿತ್ತ ದಿನ ಯಾನ್ ಕುಂದೇವರ ಆಯನ ತುಗೊಂಡುಲೆ ಬೊಕ ಕೋರೆರ ರಾತ್ರಿ ಈ ದೇವಸ್ಥಾನ ತುಗೊಂದಿತ್ತೆ ನೇಮ ತೂತಾರೆ ನೇಮ ಮುಲ್ಪ ಇನ್ನು ದೇವಸ್ಥಾನ ಸತ್ಯದ ಆತ ದೇವಸ್ಥಾನ ಲೆಕ್ಕ ಒಂದು ದೈವ ಒಂದು ನಮಸ್ತೆ ಎಂತೆಲ್ಲ ಮೇಲು ಕಟಿಂಗ್ ಆಗ್ತೀನಿ big. You are friends all day, yeah? You are friends? Yeah? Friends.
ಬರ್ತಾರೆ ಎಂಟು ಅದನ್ನು ಅಮೇರಿಕ ein dina kula na kula dina kanali ರೂಮ್ ಹೊಟ್ಟೆ ಗೊತ್ತಲ್ಲ ನಾನು ಒಂಜಿ ಕುಟುಂಬ Airbnb ಅಂದಲ್ಲ ಸ್ವಲ್ಪ ಚೂರು ಪಿರಬಲ್ಲ ಈರ್ ಪಿರಬಲ್ಲೆ ಚೂರು ಪಿರಬಲ್ಲ ಪಾತೆ kita teacher